ನಮಸ್ತೆ ಪೂರಕ್ಲೆ ಇನ್ನು ಎಂಕುಲು ಗಾಡಿಗೆ ತಂಡ್ರು ಪೋಂದುಲ್ಲ. ಈ ಸಲ ಕ್ಯಾಮ್ದ ಪಿರವಡು ನಮ್ಮ ಅಡಿಗೆದಾರೆ ಕುಕ್ಕು ಅಂಡ್ ಈ ಸಲ ಚೂರು ಮೊಬೈಲ್ ಒಂಜಿ ವಿಡಿಯೋ ಅಲ್ಪರ್ ಉಂಡು ಅವೇನು ನಮ್ಮ ಶ್ರೀಜಿತ್ ಮಲ್ಪದಂದುಲ್ಲೇರು. ಅಂಚೆ ನಮ್ಮ ಗಾಡಿ ಡ್ರೈವಿಂಗ್ ಮುನ್ನ ಬಾರಾಡಿ ಎಂದೇ ಫೇಮಸ್ ಆಗಿರುವ ಅಲ್ಲ ಅಲ್ಲೇ ವೀಡಿಯೋ ಬರ್ತನ ಒಂದೊಂಜಿ ಎಡ್ಡೆ ಪೊರ್ಲುಡು ಒಂಜಿ ಗಾಡಿ ಬಿಡೊಂದುಲ್ಲೇರು. ಅಪಂಡ ಇತ್ತಲೆ ಕ್ಲೋಸ್ ಆಯ ವೈಪರ್ ಪಾಡ್ಲೆ ಅಲ್ಲ ಕ್ಲೋಸ್ ಆಯ ನೆತ್ತ ಲೆಫ್ಟ್ ಸೈಡ್ ಒಂಜಿ ಶೋರೂಮ್ ಉಂಡು ಮಹೇಂದ್ರ ಶೋರೂಮ್ ಅವಳಿಗೆ ತನ್ನ ಓ ಗಾಡಿ ಬಂದಿತ್ತೆ ಬೊಕ್ಕ ಅನ್ಪೆ ಇತ್ತೆನ ಮನ್ಪುಜಿ. ಮಹೇಂದ್ರ. ಒಂದು ಗಾಡಿಗೆ ತಂಡ್ರ ಬೈ ದಿನತ್ತು ಒಂದು ಗಾಡಿ ಎಂಕಲ್ನ ಎದುರು ಎಂಕಲ್ನ ಕುಕ್ಕೆ ತನ್ನುವೆರು ನಮನ ಆ ಸೈಡ್ ಗಾಡಿ ಉಂಡು. ಗಾಯ್ಸ್, ಇದು ಯೂಟ್ಯೂಬ್ ಚಾನಲ್ ಹೇಗೆ? ಮೈಕ್ ಹೋಲ್ದಿಯೋಡು ಗಾಡಿ ಒಂದು ಓಪನ್ ತೂಕ ಬಲೆ. ನಮನ ಒಂದು ಗಾಡಿ ಮಹೇಂದ್ರ ಜೀತೋ ಪಂದು ನಾನು ನೆಟ್ಟೆ ಬೆನ್ಪುನು ಫುಲ್ಲು ದಾಲ ಬಾಡಿಗೆ ಎತ್ತಂಡ ಕಾಂಟ್ಯಾಕ್ಟ್ ಮೀ. ಒಂದು ಸ್ಮಾಲ್ ಬಿಸ್ನೆಸ್ ಬಂದು ನಮನ ಅಲ್ಲ ವಿಡಿಯೋಗ್ರಾಫರ್ ಮೂಲಲ್ಲಿ ವಿಡಿಯೋಗ್ರಾಫರ್ ಹುಷಾರಿದ್ದ ಜಾಂಡಲ ಬೈದು. ಬಲೆ ಪೋಯ್ ಪೋಯ್ ಬಲೆ ಗಾಯ್ಸ್ ಬಲೆ ಬಲೆ. ಈ ಮಾರಿನ ಮಾರ ಇಲ್ಲಾರ್ದು ಅರ್ಧ ಗಂಟೆ ಲಕ್ಕವರು ಅಲ್ಲ ಐತ ಪಿರೋಡೋರಿ ಅಲ್ಲ ಏ, ಗುಡು ಗುಡು. ಒಂದೊಂಜಿ ಮಲ್ಲ ವಿಷಯನ ಒಂದೊಂಜಿ ವಿಡಿಯೋ ಅಣ್ಣ ಆರು ಜ್ವರ ಜ್ವರ ಇತ್ತದ್ಲ ಬೈದಾರ ತವು ಮಲ್ಲ ಈ ಜನ ಅಲ್ಲ ಲಕ್ಕೊಂಬ ಬರ್ತೀನಿ ಕರ್ಮ. I iPhone ಮಲ್ಪ ഞാൻ ಕ್ಯಾಮರಾ ಕ್ಯಾಮರಾ ಮಾಡ್ತಂದ್ರೆ ತುಲೆ ಗಾಯ್ಸ್ ಎಂದ ಕ್ಯಾಪ್ಲು ಉಂಡು ಬೋಡಿತಿಲ್ಲ. ಅಣ್ಣ ತಿರ್ಗದ ಬರ್ತ. ಅಣ್ಣ ಕೋಡ ಪಟಾಕಿ ಬುರ್ದ ಸಾಕಾಗ್ತದೆ. ಅಲ್ಲೊಂದು ಅಪ್ಪುಜಿ ಏನೇ. ನಮಸ್ತೆ ಮಾಮನ ಗಾಡಿ ಜನ ಬಲ ತುಕ ಬಲ. ಅಲ್ಲ ಒಂದು ಒಂದು ಲೆಕ್ಕ ಉಂಟು ಮಾಮ. ಉಪ್ಪಡ ಗಾಡಿ ಉಂಟು. ನಾನು ಶಾಲೆಗೆ ಒಂದೆಡೆ ಪೋಯ ಒಂದೆಡೆ ಪೋಯ ಆಯ್ತಾ ಶಾಲೆಗೆ? ಹೌದು. ನೆಟ್ಟೆ ಬಾಯ ಮುಂದೆ ಏನಂದ ಗೊತ್ತಿದ್ ಮಾರ ಕಂಡ್ರ ಬಂತಿನ ರಡನೆ ಫಸ್ಟ್ಗೆ ಮುಂದೆ ಫಸ್ಟ್ ಬಂತಿನೇರ ಇರಡನೆ ಬೊಕ್ಕ ಶಿವಮೊಗ್ಗದ ಕಂತೀನಿ ಅಲ್ಲ ವೀಡಿಯೋಗ್ರಾಫರ್ ರೆಡಿಯಾ ಒಂದುಲ್ಲೇರು ವೀಡಿಯೋಗು ಅಲ್ಲೇ ಒಡೆ ತನೋಡು ಒಡೆಗೆ ದೀವೋಡು. Photo photo. ಬಲೆ ಅಲ್ಪ ಚೂರು ಸೈಡ್ ಬಾತು ಉಂತುಲೆ ತುಲೆ ಗಾಯ್ಸ್ ಕೀ ತಿಂಗನು ಸ್ಟಾರ್ಟ್ ಮಲ್ಕೋ ಬಲೆ ತುಲೆ ಗಾಯ್ಸ್ ಗಾಡಿ ಬುರ್ಕೋ ಬಲೆ ಬಲೆ ಎಂಕ ಫಸ್ಟ್ ಅಲ್ಲಿ ಕಾರ್ತಿಕನ ಟಿಫಿನ್ ಬಾಕ್ಸ್ ತಿಕ್ಕಡು ಹೊಸತ್ತು ಶಾಲೆ ಬದು ಬೋರೆ ಹಾಕುದು. ಅಂದ. ಅಂದು. ಅವನಿಕ್ಕ ಮೆಗ್ದಿಗ. ಹಾ. ಇದನ್ನ ಮೆಗ್ದಿಗ ಇದೆ ಕಾವು ಟಿಫಿನ್ ಬಾಕ್ಸ್. ಹಾ ಮೆಗ್ದಿ. ಮೆಗ್ದಿಗ. ಹಾ. ಇದೆ ಬರ್ಚಾ. ದಾನಿ. ನಮಗೆ ಟಿಫಿನ್ ಬಾಕ್ಸ್ ಕೊನೆರಿಜ್ಜಿ. ಓ. ನಮಗೆ ಟಿಫಿನ್ ಬಾಕ್ಸ್ ಕೊನೆರಿಜ್ಜಿ. ಅಂದ ಶಾಲೆ ಜನ ಉಂಟು. ಹಾ. ಶಾಲೆ ಜನ ಸಾ. ಹಾ. ಈಗ ತೋಪಲ್ಲ ಟಿಫಿನ್ ಬಾಕ್ಸ್ ತೋಪಲ್ಲ. ಟೇಲ್ಪುಲ ಒಂಜಿ. ಇಂಚ ಬರ್ಪುಂಡು engine check light engine operation ಒಂದು ಬರ್ಪುಂಡು. ಹಾ. ಬೊಕ ಬ್ಯಾಟ್ರಿ ಪ್ರಾಬ್ಲಮ್ ಇದೆ ಇಂಚ ಬರ್ಪುಂಡು ರೆಡ್ ಅಂಚಿದ. ರೆಡ್ ಹಾ ಬಾಕ್ಸ್ ಟೈಪ್ ಉಂಡು. ಹಾ. ಒಂದು ಹ್ಯಾಂಡ್ ಬ್ರೇಕ್ ಇದೆ. ಹಾ ಇತ್ತೆ ಹ್ಯಾಂಡ್ ಬ್ರೇಕ್ ಪಾಡ್ದುಂಡತ. ಹಾ. Engine the oil the issue ಇತ್ತು ಮುಲ್ಪ ಬರ್ಪುಂಡು. ಹಾ. ಒಂದು ಫ್ಯೂಯಲ್ ಇರೆಗ್. ಡೆಫ್ ಡೆಫ್ ಇರೆಗ್. ಡೆಫ್ ಇಜ್ಜೆ ನೆಕ್ಟ್. ಡೆಫ್ ಬರ್ಪುಂಡು ಅವಿರೆ ಫ್ಯೂಯಲ್ ದಲ್ಪ ಓಪನ್ ಉಂಟು. ಅವು ಜನ ಮುಲ್ಪ ಬರ್ಪುಂಡತ. ಇಜ್ಜಿ ಅಲ್ಪ ಬರ್ಪುಜಿ ಇರೆ ಡೆಫ್ ಅಣ್ಣ ಈ ಸಿಂಬಲ್ ತೋಜು ಮುಲ್ಪ ಸಿಂಬಲ್ ಉಂಟದೆ. ಹಾ. ಈ ಸಿಂಬಲ್ ತೋಜು. ಅವು ಅವು ಕಾಲೇಂ ಬರ್ನಾಗ. ಡೆಫ್ ಬೊಕ ರೀಜನ್ ಮುಲ್ಪ ಇರೆಗ್ ಮುಲ್ಪ ಒಂಜಿ ಒಂದು ದಾಳಿಜಿ ಒಂದು ಓಪನ್ ಅನ್ಪಡ. ಹಾ ಒಂದು ಒಂದು ಓಪನ್ ಸ್ಕ್ರೂ ತೈರೆ ಡೆಫ್ ಇರೆಗ್ ಅಲ್ಪ. ಹಾ. ಇಂಚಿನ ಬಲೆ ಅದೇ ಬೊಕ್ಕ ದಾಲ ಒಂಚೂರು ಉಲತ್ತೊಲ ಇದೆ ಪಂಡ ಡಾರೆಡ ಮಲ್ಲೆ ಎಂಗಲ್ ಇಲ್ಲ ಕೈತೆ ಮೈನೆ thank you ಇರುವ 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 ಡೆಫ್ ಇರುವ ಡೀಸೆಲ್ ಪಟ್ಟು ಬ್ಯಾಟ್ರಿಗೆ ಫಸ್ಟಿಗೆ ಸೇಫ್ಟಿ ಮಲ್ತಿದ್ದೀರ ಅವು ಒಂಜಿ ಎಡ್ಡೆ. Diesel billing diesel ಕಮ್ಮಿ ಕೊಡ್ತಾರೆ 10,000 ರೂಪಾಯಿ ಚೇಂಜ್ ಮಾಡ್ಕೊಂಡಲ್ಲ ಅವನು. ಏರಿ ವಿಡಿಯೋಗ್ರಾಫರ್ ಡೀಸೆಲ್ ಬಂದು ಬರೆದನ್ ಮಾರ. ಅವಾಗಲೂ ಪೆಟ್ರೋಲ್ ಪಂಪ್ ದಾಗ್ಲು ಇಲ್ಲಿ ಈ ಬೇಡ ಅಲ್ಪ ಅಲ್ಲ. ಸೌಂಡ್ ಉಂದೆ ಅದ. ವಿಡಿಯೋ ಅಲ್ದನ ಉಲ್ಟಾ ತಿರ್ಗುವ ಉಲ್ಟಾ ಒಂದು ಇದೆ ಮುಳ್ಳು ಗಡಿಯಾರ ತಿರ್ಗುತ್ತದೆ ಗಡಿಯಾರ ಇಂಜಿ ತಿರ್ಗುತ್ತದೆ. ಹಾ ಅವು clock clockwise anti clock ಏನ ಫ್ಲೂಯಿಡ್ಸ್ ಪೂರ ಬರ್ಪುಂಡು ಬ್ರೇಕ್ ಫ್ಲೂಯಿಡ್ ಪೂರ ಒಂದು ಮುಲ್ಪ ಫಿಲ್ ಮಲ್ಪುನ ಒಂದು ಇರೆಗ್ ಯೂಸ್ ಇಜ್ಜಿ ಸರ್ವಿಸ್ ಪೂರ ಚೇಂಜ್ ಆಪುಂಡು. ಗೊತ್ತಣ್ಣ ತಂದ ನನ್ನ diesel hike my fix. ನಿನ್ನಲಕ ಒಂದು ವೈಪರ್ ಒಂದು ಗ್ಲಾಸ್ ಒಂದು ಟೈರ್ ಒಂದು ಕನ್ನಡಿ ಕನ್ನಡಿ ವಿಡೊಂದು ಅವು ಒರ್ಚಿತ್ತು. ನಮ್ಮ ಇಟ್ಟು ಬಯ್ಯ. ನಮ್ಮ ಮೈಕ ಮೂಲ್ದಿ ಒಂದು ಈ ಎರಡ ಪಾತಿರ್ನಿ. ಮೈಕ್ ಇದ್ರೆ ಒಂದೊಂದು ಮೈಕ್ ಇದ್ದೆ ಗೊತ್ತಾ. ಹೋಲು. ಯಾವ ಆತಕ್ಕೆ. ನೆಕ್ ಕನೆಕ್ಟ್ ಆಗ್ಬೇಕು ನೆಟ್ ಆಪುಂಡು ಈ ಏರಿ ಇಮೆ ಏರಿಯ ವಿಡಿಯೋದಾಯ. ವಿಡಿಯೋ ಮಿಸ್ಟರ್ ಮೋಹಿತ್ ಮೈಂದ ಯೋಯೋ ಹಾಲ್ ಸಿಂಗರ್ picture Lamborghini ಆಯ್ತಾ ಲ್ಯಾಂಬರ್ಗಿನ್ನದೊಂಜಿ ಲೋಗ ಪಾಡ್ನ ಅಂದ್. ಮೂಲೊಂದು ಚಿರತದ ಲೋಗ ಪಾಡ್ಕ ನಮ್ಮ ಜಾಗ್ವಾರ್ದ. ಎನ್ನ ಮೊನ್ನೆದನ ಪಾಡುಗ ಚಿರತ ತುಯ್ಲಗನ. ಅಪ್ಪ ಮಲ್ಪ ಆ ರಾಕೆಟ್ ನಿನ್ನ. ಎಸ್ ಗೈಸ್ ಯಾನ್ ಕ್ಯಾಮ್ರಾದ ಎದುರ್ದಾಯ ಬರ್ತೀನಿ ಪಂಡ ನಿಗ್ಲೆಗ್ ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಪನ್ನರೆಗ್ ವಿಷಯ ದಾದ ಪಂಡ ಈತೆ ನಮ್ಮ ಗಾಡಿ ಏತೆ ಸ್ಪೀಡ್ ಪೋಂಡಲ್ ಉಂಡತಿ ಬರ್ಸ ಬರೊಂದು ಇಪ್ಪನಗ ಒಂದೊಂದು ಗ್ಲಾಸ್ ಒಂಜಿ ವಿಂಡೋ ಒಂಜಿ ಪಾಡ್ಲೆಗ ಪಿಕ್ಚರ್ ಲ್ಯಾಂಬರ್ಗಿನಿ ಮೆನ್ನು.